ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು ಆನೋಡ್ ಇನ್ವರ್ಟರ್ಸ್, UPS ಅಂಡ್ ಸ್ಟೆಬಿಲೈಸರ್ಸ್. ಶೈನಿಂಗ್ ಪಾರ್ಟ್ನರ್ ಶಶಿ ಶೈನ್ ಸ್ಮಾರ್ಟ್. ಸಹ ಪ್ರಾಯೋಜಕರು ಸಲೂನ್ ಸೋಲೋ, ಸಿಟಾಡೆಲ್ ಡೆವಲಪರ್ಸ್, ಡೌ ತೊಗರಿಬೇಳೆ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ARMC ಫರ್ಟಿಲಿಟಿ ಸೆಂಟರ್, ಆಂಬಿಟ್, ಮಾತಾ ಮ್ಯಾಟ್ರಿಮೋನಿ, AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, JP ಲೈಟಿಂಗ್ಸ್ ಅಂಡ್ ಇಂಟೀರಿಯರ್ಸ್, ವೈಸ್ಮಯ ಪರಿಸಿನ ಕಡವು ಕಣ್ಣೂರ್ ಹಾಗೂ ಅರುಣ ಮಸಾಲಾಸ್. ರೇಡಿಯೋ ಪಾರ್ಟ್ನರ್ 92.7 ಬಿಗ್ FM. Nama TV presents Anod Dance Mommy Dance. Dance mommy, dance mommy, Dance mommy dance, dance mommy dance, dance mommy dance, dance mommy dance, dance mommy dance. Okay, welcome to your favorite show. This is none other than the number one reality show of Coastal Karnataka. Anod Dance Mommy Dance. ವಾವ್, ಸಂಡೇ ಎಪಿಸೋಡ್ ಸ್ಟಾರ್ಟ್ ಆಗಿದೆ. ರೂಪೇಶ್, ನಮ್ಮ ಈ ಕಾರ್ಯಕ್ರಮದ ಸ್ಪಾನ್ಸರ್ಸ್ ಅನ್ನು ನೆನೆಸಬೇಕು. ವಿ ಹ್ಯಾವ್ ಸಿಟಾಡೆಲ್ ಡೆವಲಪರ್ಸ್, ದೆನ್ ವಿ ಹ್ಯಾವ್ ಸ್ಯಾಲೋನ್ ಸೋಲೋ ಫ್ರಮ್ ಉಡುಪಿ ಅಂಡ್ ಮಣಿಪಾಲ್, ಯೂನಿಸೆಕ್ಸ್ ಸ್ಯಾಲೋನ್ ಇಟ್ ಇಸ್. ದೆನ್ ವಿ ಹ್ಯಾವ್ ಅರುಣ ಮಸಾಲಾಸ್, ಟ್ರೈಡ್, ಟೇಸ್ಟೆಡ್ ಆ್ಯಂಡ್ ಟ್ರಸ್ಟೆಡ್. ಅದರ ಜೊತೆಗೆ ಡೌ ತೊಗರಿಬೇಳೆ, ಅದೇ ರೀತಿಯಲ್ಲಿ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಇವರೆಲ್ಲ ನಮ್ಮ ಕಾರ್ಯಕ್ರಮದ ಸ್ಪಾನ್ಸರ್ಸ್ ಆಗಿದ್ದಾರೆ. ಆನೋ ಡಾನ್ಸ್ ಮಮ್ಮಿ ಡಾನ್ಸ್ ಶೈನಿಂಗ್ ಪಾರ್ಟ್ನರ್ ಶಶಿ ಶೈನ್ ಸ್ಮಾರ್ಟ್. Okay. And ಅದೇ ರೀತಿ ನಾನು ಯಾರು ಅಂತ ನಿಮ್ಗೆ ಗೊತ್ತಿದೆ, ರೂಪೇಶ್ ಟಿ ಶೆಟ್ಟಿ and ನಾನು ಗೊತ್ತಿದೆ, ಸೌಜನ್ಯ. ಇಟ್ಸ್ ಓಕೆ. and ಅದ್ರ ಜೊತೆ ನಮ್ಮ ಜೊತೆ ಇದ್ದಾರೆ our favorite judges. There is none other than one of my favorite, ದೀಕ್ಷಿತಾ ಆಚಾರ್ಯ. ಓಹೋ, ದೀಕ್ಷಿತಾ, Welcome. ವೆಲ್ಕಮ್ ಟು ಯು. ಬಟ್ ಐ ಹ್ಯಾವ್ ಟು ಇಂಟರಪ್ಟ್. ಯಾರನ್ನೇ ಹೇಳಿ ಮೈ ಫೇವ್ರೇಟ್. ಹೂ ಇಸ್ ಯೋರ್ ಫೇವ್ರೇಟ್ ರಿಯಲಿ? ಅಂದವಾಗಿರುವಂತ, ಬ್ಯೂಟಿಫುಲ್ ಆಗಿರುವಂತ, ಸುಂದರವಾಗಿರುವಂತ ಹುಡುಗರು ನನ್ನ ಫೇವ್ರೇಟ್ ಅಂತ ನಿಮ್ಗೆ ಪೊಣ್ಣುಲಾಂಡ ಫೇವ್ರೇಟ್. ಅಲ್ಲ ಮಾತಾ ಅಪ್ಪುಜಿ ಬರೀತಾ ಮಾತಾ ಅಪ್ಪುಜಿ ನಮಗೆ. ಅಣ್ಣ ಮಮ್ಮೀಸ್ ಬತ್ತಿನಾಗ್ಲೇ ಪುರಪ್ಪ ಅಂದ್ರೆ ಯು ಆರ್ ಮೈ ಫೇವ್ರೇಟ್. ಎನಿವೇಸ್, ಜೋಕ್ಸ್ ಅಪಾರ್ಟ್, ವಿ ಹ್ಯಾವ್ ಅವರ್ ನೆಕ್ಸ್ಟ್ ಜಡ್ಜ್, ಕೊನೆಲ್ ರಾಡ್ರಿಗಸ್. ಅವಾಗ್ಬೇಕಾ ಒನ್ ಆಫ್ ಮೈ ಫೇವ್ರೇಟ್ ಅದೇ. Yeah. ಅರುಣ್ ಆಲ್ವಾದಿ, ವೆಲ್ಕಮ್ ಟು ದ ಶೋ. ಅಂಜನೆ ಅಂಕಲ್ನ ಗೆಸ್ಟ್ ಅಪಿಯರೆನ್ಸ್, ದ ಹೀರೋ, ದ ಡ್ಯಾಶಿಂಗ್ ಅರ್ಜುನ್ ಕಾಪಿಟ್ಕರ್. ವೆಲ್ಕಮ್ ಟು ದ ಶೋ. ಆಲ್ ರೈಟ್, ದ ಪ್ಯಾನೆಲ್ ಇಸ್ ರೆಡಿ. ನೀವು ಯಾವಾಗಲೂ ರೆಡಿ? ಎವರ್ ರೆಡಿ. ನಾನು ಪಾರ್ಟಿಸಿಪೆಂಟ್ಸ್ ಆರ್ ವೇಟಿಂಗ್. ಯಾಕಂದ್ರೆ ಪಾರ್ಟಿಸಿಪೇಷನ್ ಮಾಡಬೇಕು, ಮತ್ತೆ ಎಲಿಮಿನೇಷನ್ ಕೂಡ ಇದೆ. ಯಾವತ್ತು ನಮ್ಮ ಶೋ ನಲ್ಲಿ ಖುಷಿ ಮಾತ್ರ ಇರುತ್ತೆ, ಆದ್ರೆ ಇವತ್ತು ಕಡೆಯಲ್ಲಿ ಸ್ವಲ್ಪ ಕಣ್ಣೀರು ಕೂಡ ಸಿಗುತ್ತೆ. ಅದು ಯಾಕೆ ಅಂದ್ರೆ ಎಲಿಮಿನೇಷನ್ ಕೂಡ ಇರುತ್ತೆ. ಸೊ ಈ ದಿನದ ಫಸ್ಟ್ ಪಾರ್ಟಿಸಿಪೆಂಟ್ ಅನ್ನು ಕರೆಯೋಣ. ದ ಫಸ್ಟ್ ಪಾರ್ಟಿಸಿಪೆಂಟ್ ಆನ್ ಸ್ಟೇಜ್ ಇಸ್ ವಂದನಾ ರೈ. नमस्कार। कहिए, क्या सुनेंगे आप? अरे पहले ये कहिए, कहाँ थी आप? मैं कर रही थी किसी का इंतजार। कौन है वो जिससे मैं करती हूँ प्यार, और जिससे करती हूँ मिन्नतें बार बार। कैसे? ऐसे।
मेरे फोटो को सीने से यार चिपका ले सैया फेविकॉल से, मेरे फोटो को सीने से यार चिपका ले सैया फेविकॉल से, फेविकॉल से, फेविकॉल से। मैं तो कब से, हाय मैं तो कब से हूँ रेडी तैयार, पटा ले सैया मिस कॉल से, मेरे फोटो को सीने से यार चिपका ले सैया फेविकॉल से। मेरी फोटो को मेरे फोटो को सीने से यार चिपका ले सैया फेविकॉल से. Yabba, superb, yeah. And participant and the co-competent is like too good. Thank you. ಒಂದು ಏರ್ ಇರ್ನ ಎನ್ನ ಅಕ್ಕನ ಮಗಳು ಅಕ್ಕನ ಮಗಳು ಇರ್ನ ಪುದರ್ ಶ್ರೀಶಾ ಇರ್ಲ ಡಾನ್ಸರ್ ಏನೇ ಓಕೆ ಫ್ಯಾಮಿಲಿ ಟೆಂಗಲ್ ರೆಡ್ಡೇ ಜನ ನಿಖಿಲ ಫುಲ್ ಫ್ಯಾಮಿಲಿ ನಿಖಿಲ್ ರೆಡ್ಡೇ ಜನ ಡಾನ್ಸಸ್ ವೆರಿ ಗುಡ್ ಚೂಸ್ ಮಾಡ್ತದೆ ಸಿಲೆಕ್ಟ್ ಮಾಡ್ದಾರ ದಯಪಂಡ ಈ ರೀತಿ ಪವರ್ ಪ್ಯಾಕ್ಟ್ ಪರ್ಫಾರ್ಮೆನ್ಸ್ ಕೊರ್ನಾಗ ಒಂಚೂರು ಅಂಚಿಂಚಿ ಆತುಂಡ ಚೂರು ಪಾಯಿಂಟ್ಸ್ ಪೋತು ಅಂಡಲ್ಲ ಮೇನ್ ಪರ್ಫಾರ್ಮೆನ್ಸ್ ಎಂಕಲ್ ಜಡ್ಜ್ಮೆಂಟ್ ಕೊರ್ಪುನ ಈರ್ನ ಆಲ್ಮೋಸ್ಟ್ 80% ಮಾರ್ಕ್ಸ್ ಫ್ರಮ್ ದ ಜಡ್ಜಸ್ ಇಸ್ ಕಮಿಂಗ್ ಟು ದ ಪಾರ್ಟಿಸಿಪೆಂಟ್ ಅಂಡಲ್ಲ ಅವು ಈಕ್ವಲಿ ಕಾಂಪ್ಲಿಮೆಂಟ್ ಆಯ್ಜಿಂಡ ಸಮ್ವೇರ್ ಯು ಲೂಸ್ ದಟ್ ಟೆಂಪೋ ಸೊ ವೆರಿ ವೆಲ್ ಡನ್ ಕಂಗ್ರ್ಯಾಚುಲೇಷನ್ಸ್ ಟು ಗುಡ್ ಅವು ಎನ್ನ ಒಪಿನಿಯನ್ ಲೆಟ್ಸ್ ಸಿ ವಾಟ್ ದ ಜಡ್ಜಸ್ ಹ್ಯಾವ್ ಟು ಸೇ ಐ ಥಿಂಕ್ ಐ ಶುಡ್ ಸ್ಟಾರ್ಟ್ ವಿತ್ ಕೊನೆಲ್ ಹಾಯ್ ವಂದನಾ ಹಾಯ್ ಎಂಚೋಲರ್ ಹುಷಾರಲ್ಲ ಓಕೆ ಭಾರಿ ಶೋಕ್ ದ ಡ್ಯಾನ್ಸ್ ಐ ಥಿಂಕ್ ಸೋ ಫಾರ್ ಇತ್ತಲ ಕಂಟೆಸ್ಟೆಂಟ್ಸ್ ಬರ್ತಾರೆ ಐಟ್ ನಿಖಲ್ನ ಎನರ್ಜಿ ಮಸ್ತ್ ಹೈ ಇತ್ತು ಇನ್ ದ ಪರ್ಫಾರ್ಮೆನ್ಸ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಶ್ರೀಶಾ ಸರ್ಪ್ರೈಸ್ ಪ್ಯಾಕೇಜ್ ಇತ್ತಲ್ಲ ಈಗ ಸ್ಟಾರ್ಟ್ ಮಾಡ್ತಾರೆ ಅವಾಗ ಶ್ರೀಶಾ ಅವಳು ಸೈಡ್ ಉಂತದಿತ್ತಲ್ಲ ಯಾನೆನ್ನೆ ಮೋಲ್ ಪೋಡಿದಲ್ಲ ತೆಂಚ ಮೋಲ್ ಪೋಡಿದು ಉಂತದಲ್ಲ ನನ್ನ ಆಂಡ್ ಈರಿಗೆ ಸಪೋರ್ಟ್ ತಿಕ್ಕಿಲೆಕ್ಕನೆ ಅಂದ ಆಂಡ ವರಸ್ ಬತ್ತಲ್ಲತ್ತೆ ಮ್ಯೂಸಿಕ್ ಸ್ಟಾರ್ಟ್ ಆನ್ ಶಿ ವಾಸ್ ಡಿಫ್ರೆಂಟ್ ಪರ್ಸನ್ ಓಕೆ ವೆರಿ ನೈಸ್ ಕೆಲವು ಸ್ಟೆಪ್ಸ್ ಇತ್ತು ನಿಖಲ್ನ ನೀಟ್ ಪೋಯಾರು ನೀ ಸ್ಟೆಪ್ ಮಲ್ತಾರೆ ಆ್ಯಂಡ್ ಲಿಫ್ಟ್ ಮಲ್ತಾರೆ ವೆನ್ ಯು ಆರ್ ಡೂಯಿಂಗ್ ದ ಲಿಫ್ಟ್ ಈರ್ನ ಪಾಶ್ಚರ್ ಉಂಡದೆ ಕ್ಲೀನ್ ಇತ್ತು ಈವನ್ ಯುವರ್ ಫೀಟ್ಸ್ ಪಾಯಿಂಟೆಡ್ ವೆರಿ ನೈಸ್ ಪಾಶ್ಚರ್ ನಥಿಂಗ್ ದಸ್ ಕ್ಲಮ್ಸಿ ಇತ್ತಿನೇ ಇಜ್ಜಿ ಪೂರ ಕ್ಲೀನ್ ಇತ್ತು ಮೂಮೆಂಟ್ ಸೊ ಓವರ್ ಆಲ್ ವೆರಿ ನೈಸ್ ಪರ್ಫಾರ್ಮೆನ್ಸ್ ಯಾನ್ ಎನ್ನದಿತ್ತೆ ಇಂದು ಒಂಜಿ ವರ್ಡ್ ಉಂಡು ಯಾನ್ ಏಪಲ್ಲ ಪನ್ಪೆ ಪೂರ ಒಂಜಿ ಒಂಜಿ ಪರ್ಫಾರ್ಮೆನ್ಸ್ ಲೈಕ್ ಆಂಡ ಯಾನ್ ಪನ್ಪೆ ಇಂದು ವರ್ಡ್ ಯಾನ್ ಎನ್ನದಿತ್ತೆ ಈ ಸರಿ ಯಾನ್ ಯೂಸ್ ಮಲ್ಪುಜಾನ್ ಆಂಡ ಈರೆಂಕ್ ಮಜ್ಬೂರ್ ಮಲ್ತಾರೆ ನೆಕ್ಕಿತ್ತೆ ವಂದನಾ ರಾಯ್ ಎಂಕ್ ಈರ್ನ ಇಂದು ಪರ್ಫಾರ್ಮೆನ್ಸ್ ತೆಡಿಲ್ ಪರ್ಫಾರ್ಮೆನ್ಸ್ ಸೂಪರ್ ಕೊನೆಲ್ డాన్స్ డార్న పంచ్ లైన్ సూపర్ డాన్స్ ఆడ మాత్ర పన్పును ఫస్ట్ టైం ఆన్ డాన్స్ మమ్మీ డాన్స్ ఆనో డాన్స్ మమ్మీ డాన్స్ స్టేజ్ ఫస్ట్ టైం తెక్కుతుండు ತೆಡಲ್ ಪರ್ಫಾರ್ಮೆನ್ಸ್ ಫ್ರಮ್ ಕೊನೆಲ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಲೆಟ್ಸ್ ಗೋ ಟು ದೀಕ್ಷಿತಾ ಫಸ್ಟ್ ಏನು ಬಂದಾಗ ಆರ್ನ ಎಕ್ಸ್ಪ್ರೆಷನ್ ತೂತೆ ಎಂಕ್ ಮಸ್ತು ಇಷ್ಟ ಅಂಡ್ ವಂದನಾ ಯು ಆರ್ ಆಸಮ್ ಬಿಕಾಸ್ ಫಸ್ಟ್ ದಾದ ಪಂಡ ಈರ್ ಡ್ಯಾನ್ಸ್ ಎಂಜಾಯ್ ಮಲ್ತೊಂದಿತ್ತಾರೆ ಈರೇನು ತೂದು ನಮ್ಮ ಎಂಜಾಯ್ ಮಲ್ತೊಂದಿತ್ತ ನಮ್ಮಲ್ಲ ಕುಲ್ದ ಅಲ್ಪನೆ ಸ್ಟೆಪ್ ಮಲ್ತೊಂದಿಲ್ಲ ನಮ್ಮಲ್ಲ ಸರ್ ತಾಟಿ ಪತ್ತೊಂದಿಲ್ಲ ಸೊ ವೆರಿ ನೈಸ್ ಇಟ್ ವಾಸ್ ಬಕ ಮ್ಯೂಸಿಕ್ ಸೆಲೆಕ್ಷನ್ ಸಾಂಗ್ ಸೆಲೆಕ್ಷನ್ಸ್ ಮಸ್ತ್ ಎಡ್ಡೆತ್ತಂಡು ಈರ್ನ ಪಾರ್ಟ್ನರ್ ಆಸಮ್ ಶಿ ಡ್ಯಾನ್ಸ್ ನೈಸ್ ಬಕ ವಂದನ ಈರ್ನ ಪ್ಲಸ್ ಪಾಯಿಂಟ್ ದಾದ ಪಂಡ ಈರ್ನ ಎಕ್ಸ್ಪ್ರೆಷನ್ ಯು ನೋ half of the dance is done here and the rest of the dance is done here. That was awesome. But I'll tell you one thing, Vandana, don't stop dancing. Okay. You have to dance throughout your life. ಒಂಜಿ ಬಂದ್ರಂಡು ಯಾನು ಏನ ಹಣ್ಣು ಮುದುಕಿ ಆದ್ರೂ ಡ್ಯಾನ್ಸ್ ಬಿಡೋದಿಲ್ಲ ಹಾಗೆ ಇಡಿ ಡ್ಯಾನ್ಸ್ ಯಾವಾಗ ಸಹ ಬಿಡಬೇಡಿ ಮತ್ತು ನಿಮ್ಮದು ಡ್ಯಾನ್ಸ್ ಸೂಪರ್ ಬಿತ್ತು ಈವನ್ ಕಾಸ್ಟ್ಯೂಮ್ಸ್ ಆಸಮ್ ಯಾವುದಕ್ಕೆ ಸಹ ನನಗೆ ಮೈನಸ್ ಅಂತ ಹೇಳಿ ನಾನು ಹುಡುಕ್ತಾ ಇದ್ದೇನೆ ಎಲ್ಲಿ ತಪ್ಪು ಮಾಡ್ತಾರೆ ಎಕ್ಸ್ಪ್ರೆಷನ್ ಎಲ್ಲಿ ಡ್ರಾಪ್ ಮಾಡ್ತಾರೆ ಅಂತ ಹೇಳಿ ನನಗೆ ಅದು ಅವಕಾಶವೇ ಕೊಡಲಿಲ್ಲ ನೀವು ಸೊ ಈ ಥರ ಪರ್ಫಾರ್ಮೆನ್ಸ್ ಮಾಡ್ತಾ ಇರಿ ಆ್ಯಂಡ್ ಐ ಶುಡ್ ಥ್ಯಾಂಕ್ಸ್ ನಮ್ಮ ಟಿ ವಿ ಯಾಕಂದರೆ ಈ ಥರ ಒಂದು ಕಂಟೆಸ್ಟೆಂಟ್ ಬರಬೇಕಾದ್ರೆ ನನಗೆ ಖುಷಿ ಆಗತ್ತಪ್ಪ ಸೊ ರಿಯಲಿ ನೈಸ್ ಹ್ಯಾಟ್ಸ್ ಆಫ್ ವಿ ಆರ್ ಆಲ್ಸೋ ಹ್ಯಾಪಿ ದ್ಯಾಟ್ ಈ 10ನೇ ವರ್ಷದ ಸಂಭ್ರಮದಲ್ಲಿ ಇದೊಂದು ಹೊಸ ರಿಯಾಲಿಟಿ ಶೋ ದ ಮಮ್ಮೀಸ್ ಆ ಮಮ್ಮೀಸ್ ಅಂತ ವೇದಿಕೆ ಕೊಟ್ಟ ಮೇಲೆ ಇಂಥ ಟ್ಯಾಲೆಂಟ್ಸ್ ಕೂಡ ಬಂದರೆ ನಮಗೂ ಸಂತೋಷ ಸೊ ಇಟ್ಸ್ ಅ ಬ್ರಿಲಿಯಂಟ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಬ್ರಿಲಿಯಂಟ್ ಅಪ್ರಿಸಿಯೇಷನ್ ಫ್ರಮ್ ಎವ್ರಿಬಡಿ ಲೆಟ್ಸ್ ಗೋ ಟು ಅರುಣ್ ಆಲ್ವಾ ಪ್ಲೀಸ್ ವಂದನಾ ರೈ ಬನ್ಲೆ ಸರ್ ಎಂಕ್ ಏತು ಖುಷಿ ಆತನ ಬಂಡ ಪೈಸತ್ತಿ ಡ್ಯಾನ್ಸ್ ಮಾಡ್ತಿದ್ದಾರೆ ಇರೆನ್ನೊಟ್ಟಿಗೂ ಇತ್ತಲ್ಲ ಅಲ್ಪರುಂಡೆ ಮಲ್ತಡ ಬಾರಿ ಎಡ್ಡೆತ್ತನ್ ಮಾತಿರ್ಲ ಒಂಜಿ ಸಾಂಗ್ ಪ್ಲೀಸ್ Okay, Arjun. Okay, the judges are up from their seats. So first time on the Vedike Bhatta, the participant noting dance maltondillere for this Tedil performance. Vandana Rai. Okay, here we have the judges.
सीने से यार चिपका ले सैया फेविकॉल से I can't see the dancing. फोटो को सीने से यार चिपका ले सैया फेविकॉल से फेविकॉल से फेविकॉल से मैं तो कब से हूँ रेडी तैयार पटा ले सैया मिस कॉल से मेरे फोटो को सीने से यार चिपका ले सैया फेविकॉल से Whoa, that was too good. Thank you so much. Thank you, judges. Thank you so much. ವಂದನಾ ರೈ ಪಲ್ಲೆ ಸರ್ ಎಂಕ್ ಏತು ಖುಷಿ ಆತ್ರ ಮಂಡ ಯಾನ್ ಲಕದೊಂದು ದಿರೆಗ್ ನೋನ್ಪ ವಿಶ್ಮಾನ್ಪ ಕೊರಿಯೋಗ್ರಫಿ ಅವಳಿ ಪ್ರೆಸೆಂಟೇಷನ್ ಅವಡು ಅಂಚಿನ ಎಕ್ಸ್ಪ್ರೆಷನ್ ಅವಡು ಪ್ರತಿ ಒಂಜಿಲ ಆತು ಶೋಕ್ ಇತ್ತಿನ ಬಂಡ ಇಂಚ ಏರ್ಲ ನಲ್ತಿಜೇರು ಮಮ್ಮಿ ಸಿಡು ಆತು ಶೋಕ್ ಆತಂಡು ನೆಟ್ ದಾಲ ಫಾಲ್ಟ್ ಉಂಡು ಒಂದು ಎಂಗ್ಲೆ ಪಂಡ್ರೆ ಸಾಧ್ಯನೇ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು Thank you so much. Let's hear it from Arjun Kapikad. ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಮಸ್ತ್ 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 ಶೋಕ್ ಅದನ್ನ ಎನರ್ಜಿ ತೂಣಗೊಂಡದೆ ಎಂಕ್ಲೆಲ್ಲ ಕಾರ್ ಕೈ ಮುಲ್ಪ ಪಂದೊಂದು ಇಂಚ No, I'm serious. Yeah, it is Beautiful contagious. performance. Yeah. You have kept energy in your face, in your body, and in your steps. Wonderful, Vandana ma'am. Wonderful. ಥ್ಯಾಂಕ್ ಯು ಸರ್ And ಹೆಂಗ್ ಸತ್ಯ ಪನ್ನೋಡವರ ದೀಪಾವಳಿ ತು ಇಲ್ಲ ಕಾಣ್ ಅಬ್ಬೋ ಸೀರಿಯಸ್ಲಿ ಆ ದೀಪಾವಳಿ ದೇಗಂದ ಪಂಡ ಪಂಡ ರಡ್ಡು ನೆಲ ಚಕ್ರಗ ತೂ ಕೊಡ್ದು ಬಿಡ್ಲಾಗ ಅದನ್ನು ಸುತ್ತಲ ತಿರ್ಗೊಂಡು ಗ್ರರ್ ಅಂತ ಫುಲ್ ಪವರ್ಡ್ ಸೊ ವಂಡರ್ಫುಲ್ ಐ ಹೋಪ್ ಇಂಚೆನೆ ಪರ್ಫಾರ್ಮ್ ಅಂತ ಒಂದು ಪ್ಲೇ ಆ್ಯಂಡ್ ಯು ವಿನ್ ದ ಪ್ರೋಗ್ರಾಮ್ ಆ್ಯಂಡ್ ಯು ವಿನ್ ಇಟ್ ಸೊ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ವೆರಿ ಮಚ್ Thank you so much. Okay, Vandana and Shamita, right? Shrisha. Vandana and Shrisha, very well done. Judgment episode the ended gottappundu. So all the very best. Keep waiting. ಓಕೆ ಥ್ಯಾಂಕ್ ಯು ವೀಕ್ಷಕರೇ, ನೀವು ನೋಡ್ತಾ ಇದ್ದೀರಾ ಆ್ಯನೋಡ್ ಡಾನ್ಸ್ ಮಮ್ಮಿ ಡಾನ್ಸ್. ನಮ್ಮ ಶೈನಿಂಗ್ ಪಾರ್ಟ್ನರ್ ಶಶಿ ಶೈನ್ ಸ್ಮಾರ್ಟ್. ನಮ್ಮ ಕಾರ್ಯಕ್ರಮದ ಪ್ರಾಯೋಜಕರಾಗಿದ್ದಾರೆ ಅರುಣಾ ಮಸಾಲಾ, ಸ್ಯಾಲೋನ್ ಸೋಲೋ, ಸಿಟಿಡೆಲ್ ಡೆವಲಪರ್ಸ್, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಹಾಗೆ ಡವ್ ತೊಗರಿಬೇಳೆ. ಇನ್ನಷ್ಟು ಮಮ್ಮೀಸ್ ಬಂದು ಡಾನ್ಸ್ ಮಾಡಲಿಕ್ಕಿದ್ದಾರೆ. ಬಟ್ ಆಫ್ಟರ್ ಅ ವೆರಿ ಶಾರ್ಟ್ ಬ್ರೇಕ್, ಡೋಂಟ್ ಗೋ ಬ್ಯಾಕ್. प्रीतम प्यारे सब आग तो मेरी चोली मेरे जरा हुक्का उठा जरा चिल्लम जला ಇನ್ನ ಜೋಶ್ ಮಿಡಲ್ ಒಂಜಿ ಫುಲ್ ಜೋಶ್ ಬರ್ಪುಂಡು ಆ ಒಂಜಿ ಪಂಚಿಂಗ್ ಲೈನ್ ಸಾಂಗ್ ಪಂಚಿಂಗ್ ಸ್ಟೆಪ್ ಸಿಗ್ನೇಚರ್ ಸ್ಟೆಪ್ಸ್ ಬರ್ಪುಂಡತ್ತ ಸೊ ಅಪ್ಪಗ ಇರ್ ಫುಲ್ ಜೋಶ್ ಪಾಡ್ದು ಮಲ್ಪರ You are a performer, you perform well. Just work on your choreography. गड्डी दिखा उन्ना बॉडी दिखा Dance, mommy dance. Dance, mommy dance. Dance, mommy dance. Okay, welcome back to your favorite show. That's none other than the number one reality show of coastal Karnataka, Anod Dance Mummy Dance. So ನಿಕ್ಲಿಗೆ ಮಾದರಿಗಳ ನಿಕ್ಲ ಮೋಕೆದ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಬಯಕೊಂದಿಲ್ಲ ಆ್ಯಂಡ್ ನನ್ನ ದುಂಬುಗೂ ಬರೋಂದುಲ್ಲೇರಿ ಒಂದು ಎಡ್ಡ ಪರ್ಫಾರ್ಮೆನ್ಸ್ ಕೊಡ್ರೆ ದಟ್ಸ್ ನನ್ ಅದರ್ ದ್ಯಾನ್ ಲವೀನಾ ಮೋರಸ್. ಪ್ಲೀಸ್ ವೆಲ್ಕಮ್. प्रीतम प्यारे बंदूक में ना तो गोली मर प्रीतम प्यारे बंदूक में ना तो गोली मर
ಆರೆ ಏರೆ ಮೇರೆ ಸೂಪರ್ ಡ್ಯಾನ್ಸ್ ಮಾಡ್ತೀರಿ ಫ್ಯಾಂಟಾಸ್ಟಿಕ್ ಈರಿ ಆ್ಯಂಡ್ ಇರ್ನ ಸಿಸ್ಟರ್ ಪಂಡ ನಂಬರ್ ಹಾಪು ಜಾಲ ಬಾರಿ ಶೋಕ್ ಡ್ಯಾನ್ಸ್ ಮಾಡ್ತಾರೆ ಸೊ ಈ ನಿಕ್ಲೆಗೆ ಖುಷಿ ಅನ್ಬಲ್ಲೆ ಫಸ್ಟ್ ಆಫ್ ಆಲ್ ಇಂಕ ಮಸ್ತ್ ಖುಷಿ ಅಂಡ್ ಅಂದೆ ಬಣ್ಣ ಮಸ್ತ್ ಒಂದು ಟ್ರಯಲ್ ದಾಲ ಇತ್ತಜಿ ಅಂಕಲ್ ಅಂಚಿ ಮೂಜಿ ದಿನ ಮಾತ್ರ ಟ್ರಯಲ್ ಮಾಡ್ತೀನಿ ಅಂಕಲ್ ಓಕೆ ಅಂಚ ಬಂದು ಮಾರ್ಕ್ಸ್ ಎಲ್ಲ ಜಾಸ್ತಿ ತಿಕ್ಕುಜಿರಿಗೆ ಓಕೆ ಫಸ್ಟ್ ಆಫ್ ಆಲ್ ಅರುಣಾಲೋ ಪ್ಲೀಸ್ ಲವಿನಾ ಮ್ಯಾಮ್ ಸರ್ ಕೊರಿಯೋಗ್ರಫಿ ಪಂದ ವಿಷಯ ಪನ್ಪಿನಿಂದ ಚೂರು ವೀಕ್ ಕೊರಿಯೋಗ್ರಫಿ ದೇಪಂಡ ಒಂಜಿ ಸ್ಟೆಪ್ಸ್ ಪನ್ಪಿನಂಚಿನ ಸ್ಟೆಪ್ಸ್ ಇಜ್ಜಾಂಡು ಬೊಕ್ಕ ಐಟ್ಲ ಫಿನಿಶಿಂಗ್ ಮಂತೊಂದು ಇಜ್ಜಾಂಡು ಆ ಸ್ಟೆಪ್ಪುಲ್ನ ಒಂಜಿ ಎಡ್ಡೆ ಸ್ಟೆಪ್ ಇತ್ತು ನೈನ್ ನಿಕಲು ಒಂಜಿ ಅಲ್ತುಡಾಡೆ ಮಂತ್ ದಡೆ ದಕ್ಕದು ಕೊಡೊಂಜಿ ಸ್ಟೆಪ್ ಲಾಗಿಯಾರು ಅಂಚಿನ ಪ್ರೆಸೆಂಟೇಷನ್ಲ ಓಕೆ ಎಕ್ಸ್ಪ್ರೆಷನ್ ಇರ್ನ ಏರು ಮಿಕ್ದಿಯವು ಸಿಸ್ಟರೇ ಅರೊಂದು ಚೂರು ವೀಕ್ ಇತ್ತೇರು ಇರೇನು ತೂದು ಇರ್ನ ಸ್ಟೆಪ್ನಂತ ಫಾಲೋ ಮಾಡ್ತಾ ಇತ್ತೇರು ಓಕೆ ಪರ್ಫಾರ್ಮೆನ್ಸ್ ಬಗ್ಗೆ ಎಡ್ಡೆ ಆತಂಡು ಶೋಕ್ ಆತಂಡು ನಾನು ಎಂಜಾಯ್ ಮಾಡ್ತೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ದೀಕ್ಷಿತಾ ಆಚಾರ್ಯ ಪ್ಲೀಸ್ ಹಾಯ್ ಲವಿನಾ ಹವ್ ಆರ್ ಯು ಫೈನ್ ಮ್ಯಾಮ್ ಓಕೆ ಎಂಕ್ ಇರ್ನ ಒಂಜಿ ಜೋಶ್ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಥ್ಯಾಂಕ್ ಯು ಪಂಡ ಇರೋ ಎನರ್ಜಿ ಪಾಡೊಂದಿತ್ತರ್ ಅಂಡ್ ಒಂಜಿ ಸ್ಮಾಲ್ ಅಡ್ವೈಸ್ ದಾದ ಪಂಡ ಡ್ಯಾನ್ಸ್ ಅನ್ನು ಕಂಪ್ಲೀಟ್ ಮಲ್ಪುಲೆ ಆ ಸ್ಟೆಪ್ ಉಂಡತೆ ಇತ್ತೆ ಒಂಜಿ ಸ್ಟೆಪ್ ಮಲ್ಪುವರೆ ಇರು ಥ್ರೋ ಆ ಥ್ರೋ ಅನ್ನು ಕಂಪ್ಲೀಟ್ ಮಲ್ಪುಲೆ ಓಣ್ಣ ಮಲ್ಪುನಂಡ ಸೊ ಅವು ಒಂಜಿ ಎಕ್ಸ್ಪ್ರೆಷನ್ ಇರ್ನ ಎಡ್ಡೆ ಇತ್ತಂಡ ಸೊ ಥ್ರೋ ಒಂಜಿ ಕಂಪ್ಲೀಟ್ ಮಲ್ಪುಲೆ ಬಕ್ಕ ಫುಟ್ ವರ್ಕ್ ಅವು ಒಂಜಿ ಎಡ್ಡೆ ಮಲ್ಪುಲೆ ಬಿಕಾಸ್ ಎಂಕಲ್ ಕಾನ್ಸಂಟ್ರೇಷನ್ ಇರ್ನ ಮಿತ ದೀಪುನು ಈರೆಗೆ ತೂವೊಂದಿಪ್ಪುವ ಬಕ್ಕ ನನ್ನೊಂಜಿ ದಾದ ಪಂಡ ಇತ್ತೆ ಒಂದು ರೌಂಡ್ ಇರ್ನ ಪಾರ್ಟ್ನರ್ ಒಂಜಿ ಈರೆಗೆ ಸಪೋರ್ಟ್ ಮಲ್ಪೋಡು ಅಂದಾತ ಸೊ ಇರ್ನ ಪಾರ್ಟ್ನರ್ ಇರ್ನ ಸ್ಟೆಪ್ ತೂವೊಂದಿತ್ತೇರು ಸೊ ಇಟ್ಸ್ ಓಕೆ ಶಿ ಹ್ಯಾಸ್ ಡ್ಯಾನ್ಸ್ ವೆಲ್ ಬಟ್ ಒಂದೊಂಜಿ ಪ್ಲೇಸ್ಡ್ ಆರ್ ಮಿಸ್ ಆಯರ್ ಇಫ್ ನಾಟ್ ಶಿ ವಾಸ್ ರಿಯಲಿ ಗುಡ್ ಆ್ಯಂಡ್ ಇರ್ನ ಜೋಶ್ ಮಿಡಲ್ ಒಂಜಿ ಫುಲ್ ಜೋಶ್ ಬರ್ಪುಂಡು ಆ ಒಂಜಿ ಪಂಚಿಂಗ್ ಲೈನ್ ಸಾಂಗ್ ಪಂಚಿಂಗ್ ಸ್ಟೆಪ್ ಸಿಗ್ನೇಚರ್ ಸ್ಟೆಪ್ಸ್ ಬರ್ಪುಂಡತ್ತ ಸೊ ಅಪ್ಪಾಗ ಇರ್ ಫುಲ್ ಜೋಶ್ ಪಾಡ್ದು ಮಲ್ಪೇರ ಕಾರ್ ಪೂರ ಮಿತ್ತು ಬತ್ತದು ಐ ಲೈಕ್ ದ್ಯಾಟ್ ಮೂಮೆಂಟ್ ಸೊ ಐ ವಾಂಟ್ ದ್ಯಾಟ್ ಕೈಂಡ್ ಆಫ್ ಅ ಸ್ಟೆಪ್ ದಟ್ ಯು ನೀಡ್ ಟು ಡೂ ಇಟ್ ಫ್ರಮ್ ಸ್ಟಾರ್ಟಿಂಗ್ ಟಿಲ್ ದಿ ಎಂಡ್ ಬಕ ಎನರ್ಜಿಗೆ ಓಲ್ ಎಂಚ ಯೂಸ್ ಮಲ್ಪೋಲಿ ಅವು ಈರ್ ಡಿಸೈಡ್ ಮಲ್ಪೋಡು ಓಕೆನಾ ಇಫ್ ನಾಟ್ ಇಟ್ ವಾಸ್ ರಿಯಲಿ ನೈಸ್ ಥ್ಯಾಂಕ್ ಯು ಸೋ ಮಚ್ ಗೊತ್ತಾಗುತ್ತೆ ಅವ್ರ ಆಲ್ಮತ್ ಆಮಿಲ್ ಸರ್ ಗೊತ್ತಾನತಿರಿಗೆ ಸೊ ನೆಕ್ಸ್ಟ್ ರೌಂಡ್ಗೆ ಹೆಲ್ಪ್ ಆಪ್ನಿರಿಗೆ ಆ್ಯಂಡ್ ಕಾನೆಲ್ ರಾಡ್ರಿಗಸ್ ಪ್ಲೀಸ್ हाय लवीना हॅलो कोण येता कोण येता येता गे वय कशें आसाय बरी आसा तुम्ही कशी आसा बरें आसा हां रुपेश कसो आसाय पण दादा कजीब केळणी रे ते हां तूं बरो बुडले ओके फर्स्ट ऑफ ऑल आई वांट टू आस्क हाउ इज योर हस्बैंड एंड डॉटर दे आर हियर ಚೆನಿಲಿಯಾ ನಿಮ್ಮ ಮಗಳ ಓಕೆ ಜೆನಿಲಿಯಾ ಬನ್ನಿ ಜೆನಿಲಿಯಾ ಅಲ್ಲ ಜೆನಿಲಿಯಾ ವಾ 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 हाय जेनेलिया ಹಲೋ so cute okay ಎಡ್ಡೆತ್ತನ್ ಪರ್ಫಾರ್ಮೆನ್ಸ್ ಯು ಕೊರಿಯೋಗ್ರಫಿ ಏರ್ ಮಲ್ತೀನಿ ಇರ್ನ ಪರ್ಫಾರ್ಮೆನ್ಸ್ನ ಕೊರಿಯೋಗ್ರಫಿ ಆನೆ ಮಲ್ಪು ಈರೇ ಮಲ್ತೀನಾ ನಾನು ಡ್ಯಾನ್ಸ್ ಕಲ್ಪುವೆ ಓಕೆ ಓಕೆ ಆ್ಯಕ್ಚುಲಿ ತುಯರ ಪೊಂಡ ಈರ್ನ ಕೆಪಾಸಿಟಿ ಉಂಡು ಈಡ ಅವು ಡ್ಯಾನ್ಸಿಂಗ್ದ ಯು ಆರ್ ವೆರಿ ಗುಡ್ ಎನರ್ಜಿ ಇವನ್ ದ ಎಕ್ಸ್ಪ್ರೆಷನ್ಸ್ ಎವ್ರಿಥಿಂಗ್ ಈಸ್ ಗುಡ್ ಓನ್ಲಿ ಒನ್ ಥಿಂಗ್ ಕೊರಿಯೋಗ್ರಫಿ ನನ್ನ ಒಂದು ಇಂಟ್ರೆಸ್ಟಿಂಗ್ ಮಲ್ತದುಂಡ ಪರ್ಫಾರ್ಮೆನ್ಸ್ ನನ್ನ ಲಾಯಕ್ ಆತು ಓನ್ಲಿ ದ್ಯಾಟ್ ಥಿಂಗ್ ಯು ಹ್ಯಾವ್ ಟು ಕಾನ್ಸಂಟ್ರೇಟ್ ಅದರ್ವೈಸ್ ಯು ಆರ್ ಎ ಪರ್ಫಾರ್ಮರ್ ಯು ಪರ್ಫಾರ್ಮ್ ವೆಲ್ ಜಸ್ಟ್ ವರ್ಕ್ ಆನ್ ಯರ್ ಕೊರಿಯೋಗ್ರಫಿ ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ ಯು ಲವಿನಾ ಫ್ಯಾಂಟಾಸ್ಟಿಕ್ ಈರೇ ಕೊರಿಯೋಗ್ರಫಿ ಮಲ್ತಿದ್ದು ಈತ್ ಮಲ್ತಿನ ಫ್ಯಾಂಟಾಸ್ಟಿಕ್ ಖಂಡಿತ ಮಲ್ಲ ಬೇಲೆವು ಆ್ಯಂಡ್ ಲಾಸ್ಟ್ ಬಟ್ ನಾಟ್ ದ ಲೀಸ್ಟ್ ಅರ್ಜುನ್ ಕಾಪಿಕಾಡ್ ಪ್ಲೀಸ್ ಹಲೋ ಹಲೋ ಸರ್ ವೆಲ್ ಡನ್ ಮ್ಯಾಮ್ ರಿಯಲಿ ಬ್ಯೂಟಿಫುಲ್ ದಟ್ ಟು ಯು ಜಸ್ಟ್ ಓಲ್ಡ್ ಈ ರೀತಿ ಪಂಡರ್ ಮೂಜಿ ದಿನಾಟ ಮಲ್ತೀನಿ ಇದು ವಂಡರ್ಫುಲ್ ಐ ಲವ್ಡ್ ಯುವರ್ ಎನರ್ಜಿ ಸೊ ಅಕುಲ್ ಪಂಡಿನೇನು ಪೂರ ಇರೋಂತೆ ಎನ್ನದು ನನ್ನ ನೆಕ್ಸ್ಟ್ ರೌಂಡ್ಗೆ ಇರಬಾರ್ನಾಗ ಪೂರ ರೆಡಿ ಆದು ಅಟ್ಲೀಸ್ಟ್ ಒಂಜಿ ಇರೆಗೆ ಏತ್ ಪ್ರಾಕ್ಟೀಸ್ ಬೋರ್ಡು ತೂದು ಬೋಡಾಯನ ಎನರ್ಜಿನ ಪಾಡ್ದು ಇಡೀ ಸ್ಟೇಜ್ ಅವು ಕಾಂಕ್ರೀಟ್ ದಾಂಡೆಲ್ಲ ಪುಡಾತದೆ ಬೋಲೆ ಓಕೆ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ತುಲೆ ಅಕ್ಲೆ ದಾದ ಮಿಸ್ಟೇಕ್ಸ್ ಪಂಡಲ್ಲ ಸೊ ಮೂಲ ಬತ್ತಿನಂಚಿನ ಮಾತ ಮಮ್ಮಿ ನಕಲ ವಿನ್ನರ್ಸ್ ಸೊ ಇಡೆ ಏರ್ ಮಾತ ಬೈದಿರ್ತಲ್ಲ ಅವೇ ಮಲ್ಲ ವಿಷಯ ಸೊ ಅಕ್ಲ ಮಾತ ವಿನ್ನರ್ಸ್ ನಕಲ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಇರ ಮಗಳು ಒಂಚೂರು ಪಾದಿರೋಡು ಅಪ್ಪ ಒಂಚೂರು ಇಂಚ್ ಬೆಲೆ ಓಕೆ ಸೊ ವಾಟ್ಸ್ ನೇಮ್ ಜೆನಿಲಿಯಾ ಜೆನಿಲಿಯಾ ಯು ನೋ ಟು ಡಾನ್ಸ್ ಎಸ್ ವಿಲ್ ಡಾನ್ಸ್ ಓಕೆ ಪುಟ್ ಸಮ್ ಮ್ಯೂಸಿಕ್ 3 2 1 crazy come on come on Jenelia yeah yeah प्रीतम प्यार बंदूक में ना तो गोली मर
ಓಕೆ, ಎಲ್ಲದಕ್ಕಿಂತ ಜಾಸ್ತಿ ಸೂಪರ್ ಆಗಿದ್ದು ಗೋಲಿ ಮಾರಿದ್ದು. ಇದು ಗೋಲಿ ಮಾರಿ. ಓಕೆ, ರೂಪೇಶ್ ಇಂದು ಜೆನಿಲಿಯ ಕೊರಿಯೋಗ್ರಫಿ ಮಲ್ತಿನ ಹತ್ತದ. ಎಕ್ಸಾಕ್ಟ್ಲಿ ಫ್ಯಾಂಟಾಸ್ಟಿಕ್. ಎನ್ನೆರಡು ಲಡ್ಡ ಮಲ್ತಾರೆ. ಫ್ಯಾಂಟಾಸ್ಟಿಕ್, ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ನೆಕ್ಸ್ಟ್ ರೌಂಡ್ ಕೊಡೋದೀಗ ನಾನು ಹೇಳ್ತೀನಿ, ಹಂಗೆ ಯು ಹ್ಯಾವ್ ಟು ಟೆಲ್. ಅವೇ ಓಕೆ, ಲೆಟ್ಸ್ ಟೇಕ್ ಎ ಬ್ರೇಕ್. Take a break. मोहब्बत बरसा देना तू, सावन आया है, तेरे और मेरे मिलने का मौसम आया है. ಇನ್ನು ಸ್ಟಾರ್ಟಿಂಗ್ ಬಿಗಿನಿಂಗ್ ಭಾರಿ ಎಡ್ಡೆ ಇತ್ತು ಡ್ಯಾನ್ಸ್. ಅವು ಸ್ಟೆಪ್ ಅವಲಿ ಇರ್ನ ಎಕ್ಸ್ಪ್ರೆಷನ್ ಅವಲಿ ಭಾರಿ ಶೋಕಿತ್ತು. ಎಕ್ಸ್ಪ್ರೆಷನ್ ಕೊರೊಂದಿರ್ತಾರೆ ಎಂಕ ಅವು ಇಷ್ಟ ಆಗೋದು. ನಾನು ಇರೇಗ ಒಬ್ಸರ್ವ್ ಮಲ್ತೊಂದಿತ್ತೆ ಪಂಡ ಫುಲ್ ಇತ್ತೇನ ಜನ್ರೇಷನ್ಗೆ ಮ್ಯಾಚ್ ಆಗೋದಿರ್ತಾರೆ ಇರ್ನ ಡ್ಯಾನ್ಸ್ ತುನಾಗ. ಓ ನೈಲೆ ನಲಿಪು ನೈಲೆ ನಲಿಪು ಓ ನೈಲೆ ರೆಂಕೆ ಬಿಚ್ಚಾದು ಅಡ್ಡಣ ಕಟ್ಟದು ನಲಿಪು ಓ ನೈಲೆ. ಓ ನವಿಲೆ ನಲಿಪು ನವಿಲೆ ನಲಿಪು ಓ ನವಿಲೆ ಪಿಲಿ ನಲಿಪು ಓ ನವಿಲೆ. ನಮ್ಮ ಕುಟುಂಬದ ಕೋಲ ಪುರಾಣಗ ಅಗೇರಗ ಕೋರಿ ಬೈದಿಲ್ಲ ಕಾದ ಅರ್ಜುನ್. Okay, welcome back after the break. Your favorite show, there's none other than the number one dancing reality show of Koshal Karnataka. Anod Dance, Mummy Dance. ಅದ್ಭುತವಾಗಿರುವಂತಹ ತಾಯಂದಿರನ್ನು ನಾವು ಈ ಒಂದು ವೇದಿಕೆಯಲ್ಲಿ ನೋಡಾಯಿತು. ತಾಯಂದಿರು ಕೇವಲ ತಮ್ಮ ಮಕ್ಕಳನ್ನು ಸ್ಫೂರ್ತಿ ನೀಡಿ ಅವರನ್ನು ವೇದಿಕೆ ಕಳಿಸೋವಂಥದ್ದು ಮಾತ್ರ ಅಲ್ಲ, ಅವರು ಕೂಡ ಅದ್ಭುತವಾಗಿ ಡ್ಯಾನ್ಸ್ ಮಾಡ್ತಾರೆ. ಆ ಒಂದು ಉದ್ದೇಶವನ್ನು ಇಟ್ಕೊಂಡು ಈ ಒಂದು ಕಾರ್ಯಕ್ರಮವನ್ನು ನಾವು ಮಾಡ್ತಾ ಇದ್ದೀವಿ. ಖಂಡಿತವಾಗ್ಲೂ ಇದು ಯಶಸ್ವಿ ಆದರೆ ನಮ್ಮ ಉದ್ದೇಶ ಕೂಡ ಯಶಸ್ವಿ ಆಯಿತು ಅಂತ ಅರ್ಥ. ಸೊ ಇವಾಗ ಬರ್ತಾ ಇದ್ದಾರೆ ಪ್ರಮೀಳಾ ಅವರು ಕಾರ್ಕಳದಿಂದ. ಅವ್ರು ಯಾವ ರೀತಿ ಡ್ಯಾನ್ಸ್ ಮಾಡ್ತಾರೆ ನೋಡ ಬನ್ನಿ. सजना वे मेरा दिल धड़के मेरा दिल धड़के तेरे नाल सजना वे मेरा दिल धड़के मेरा दिल. Read my name in the headlines. I be on the mind even at bedtime. But I better bet your hoe get crazy. I'm a grown ass man, man who belong to baby. Yo. मोहब्बत बरसा देना तू, सावन आया है, तेरे और मेरे मिलने का मौसम आया है. मोहब्बत बरसा देना तू, सावन आया है, तेरे और मेरे मिलने का मौसम आया है. सबसे छुपा के तुझे सीने से लगाना है, प्यार में तेरे हद से गुजर जाना है. इतना प्यार किसी पे पहली बार आया है. ದೂರದ ಊರು ಪರ ಊರು, ದೂರ ಪೋಂಡಲ ಬರಡು ನಮ್ಮ ಪರಶುರಾಮನ ಸೃಷ್ಟಿದ ಈ ತುಳುನಾಡದ ಬೂಡುಗೆತ್ತ. ತುಳುನಾಡದ ತುಳು ಸಂಸ್ಕೃತಿ ನಮಕ್ ಬುಡ್ಯಾರಾವ. ತುಳು ಅಪ್ಪೆನ ಉಡಲಿಡು ಜನಪದ ಕಲಿಕೆ ನಲಿಕೆದ ಕಡ ಉಂಡು. ಈ ಉಡಲಿಡು ನಮ್ಮ ಸಂಸ್ಕೃತಿದ ತಿರ್ಲುಂಡು. ಆ ಜಾನಪದ ನಲಿಕೆದ ಪ್ರಯತ್ನ ಮೂಲುಂಡು. ಓ ನೈಲೆ ನಲಿಪು ನೈಲೆ ನಲಿಪು ಓ ನೈಲೆ
ಅಡ್ಡಣ ಕಟ್ಟದು ನಲಿಪುವು ನೈಲೇ ಮಣ್ಣೋದ ನೈಲೇ ಸಿರಿ ಬಂಗಾರದ ಪುಲ್ಲು ನೈಲೇ ಮಣ್ಣೋದ ನೈಲೇ ಸಿರಿ ಬಂಗಾರದ ಪುಲ್ಲು ನೈಲೇ ನಲಿಪೂವು ನೈಲೇ ಸಿರಿ ಸಿಂಗಾರದವು ನೈಲೇ ನಲಿಪೂವು ನೈಲೇ ಸಿರಿ ಸಿಂಗಾರದವು ನೈಲೇ ಅಂಗಾಡಿದ ನೈಲೇ ಓ ಕೊಂಡಾಟದ ಪುಲ್ಲು ನೈಲೇ ನಲಿಪೂವು ನೈಲೇ ಸಿರಿ ಸಿಂಗಾರದ ಪುಲ್ಲು ನೈಲೇ ನಲಿಪೂವು ನೈಲೇ ಸಿರಿ ಸಿಂಗಾರದ ಪುಲ್ಲು ನೈಲೇ ಓ ನೈಲೇ ನಲಿಪೂ ನೈಲೇ ನಲಿಪೂವು ನೈಲೇ ರೆಂಕೆ ಬಿಚ್ಚಾದು ಅಡ್ಡಣ ಕಟ್ಟದು ನಲಿಪೂವು ನೈಲೇ ಓ ನವಿಲೆ ನಲಿಪು ನವಿಲೆ ನಲಿಪು ಓ ನವಿಲೆ పిలి నలిపు ఓ నవిలే మీరు నవిలే అదిల నలుపును పిలి నలికేనా అంది కకరకు అంజదే కోరి అంది ఓకే yes wonderful wonderful ತುಳುನಾಡದ ವೈಭವ ಎಂಚಿನ ಬಾರಿ ಖುಷಿ ಅಂದ ಏನೇನು ಪಾಡೊಂಡು ಬಂಡ ಸೊ ತುಳುನಾಡದ ಒಂಜಿ ಬಾರಿ ಶೋಕದ ಕಲೆನ್ ಮದ ತೋಜಾರ ನಿಕ್ಲಿ ಮುಟ್ಟಾಲೆ ಮದ್ದಿಯಾರ ಬಟ್ ಒಂತಿಜಿ ಬೇತೇಶ ಬಟ್ ಎಟ್ಟೆ ಶೋಕಡ್ ಮಲ್ತಾರ ನಿಕ್ಲಿ ಆ್ಯಂಡ್ ಅಕ್ಕಲ ಮೆಗ್ದಿಲ್ಲ ಐ ಮೀನ್ ಅಕ್ಕಲ ಮೆಗ್ದಿಲ್ಲ ಬಗ ಅಪ್ಪೆಲ ಮಗಲ್ಲ ಅವ ಮಗಲೇ ಅವು ಪುದಾರೆ ಮುನೀಶಾ ಮಗಲ್ ಮಗಲ್ ಓಕೆ ಈರ್ ಫಸ್ಟ್ ಮಲ್ಲೆ ಅಮ್ಮ ಡ್ಯಾನ್ಸ್ ಮಲ್ಪನಾಗ ಏಪಲ್ಲ ಮಗಲ್ ಡ್ಯಾನ್ಸ್ ಮಲ್ಪನಾಗ ಅಮ್ಮಗೆ ಮಸ್ತ್ ಪೋಡಿಗೆ ಒಪ್ಪುಂಡು ಆ್ಯಂಡ್ ಅಮ್ಮ ದಾದ ಮತ್ತೆ ಎಕ್ಸ್ಪೆಕ್ಟೇಷನ್ ಮಾತು ಇದು ಸಪೋರ್ಟ್ ಮಲ್ಪೇರು ಸೊ ಅಮ್ಮ ಡ್ಯಾನ್ಸ್ ಮಲ್ಪನ ಈರಿಗೆ ಎಂಚ ಆಪುಂಡು ಎಂಚ ಫೀಲ್ ಆಪುಂಡು ಖುಷಿ ಆಪುಂಡು ಆತೇನೆ ನಾನು ಈತ್ ಮಲ್ಲ ಪ್ರಶ್ನೆಗೆ ಓಕೆ ಮಲ್ಲದ್ ಬಿಡ್ಲೆ ಎನಿವೇಸ್ ಬಾರಿ ಶೋಕುಟ್ ನಲ್ತಾರೆ ಆಯ್ತು ಅರ್ಥ ಜಜ್ಮೆಂಟ್ ಎಂಚ ಒಪ್ಪುಂಡು ನಂಗೆ ಗೊತ್ತುಜಿ ಫಸ್ಟ್ ಆಫ್ ಆಲ್ ಕಾಲೆಲ್ ರೋಡ್ರಿಗಸ್ ಫಸ್ಟ್ ಬಿಫೋರ್ ಯು ಗಿವ್ ಯುವರ್ ಜಜ್ಮೆಂಟ್ ಜಡ್ಜ್ ಅವರ್ ಓ ನವಿಲೆ ಕಕ್ಕರಗೋ ಯಾನ್ ಅವು ತೋಜೊಂದಿಜ್ಜಿ ಇಂಕ ನವಿಲು ಎಸ್ ಪ್ಲೀಸ್ ಅತ್ತು ಇಂಕ ಒಂಜಿ ವಿಷಯ ಬನ್ಲೆ ಇದು ವಾ ಊರದ ನವಿಲು ಕೊಕ್ಕೊಕ್ಕು ಅನ್ ಮಲ್ಪುಂಡು ಬನ್ಲೆ ಇಂಕ ಕೋರಿ ಇಂಕಲ ಅವ್ರ ಅಂಚನೆ ಮಾ ಅವ್ ಕೋವಿಲ್ ಕ್ರಾಸ್ ಆತಿನ ನವಿಲು ಕೋರಿಲ್ಲ ನಾವಿಲ್ಲ ಕೋವಿಲ್ ಕೋವಿಲ್ ಕ್ರಾಸ್ ಓಕೆ ಅಣ್ಣ ಪಣ್ಣ ಡ್ಯಾಡಿ ಕೋರಿ ಆ್ಯಂಡ್ ಮಮ್ಮಿ ನವಿಲ್ ಆತಿನ ಅಂಚ ಇಂಕ ಸುರುಕ್ಕೆ ಡೌಟ್ ಇತ್ತು ಇನಿ ಅವು ಕ್ಲಿಯರ್ ಆಗಿ ಪರ್ಫಾರ್ಮೆನ್ಸ್ ಮಾತ್ರ ಓಕೆ ಎಸ್ ಪ್ಲೀಸ್ ಪರ್ಫಾರ್ಮೆನ್ಸ್ ಪಾತ್ರಂಡ ಎಡೆತನ್ ಓವರ್ ಆಲ್ ಪರ್ಫಾರ್ಮೆನ್ಸ್ ಎಡೆತನ್ ಇವು ಸ್ಟಾರ್ಟ್ ಎಡ್ಡೆ ಮಲ್ತಾರೆ ಎನರ್ಜಿಡ್ ಫ್ಯೂ ಥಿಂಗ್ಸ್ ನಿಕುಲಿಗೆ ಅವು ಇಂಪ್ರೂವ್ ಮಲ್ಪೇರೆ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ಗೆ ವೇರಿಯೇಷನ್ ಕನಲೆ ಸ್ಟೆಪ್ಸ್ ಫಾರ್ ಎಕ್ಸಾಂಪಲ್ ಒಂಜಿ ಸ್ಟೆಪ್ಸ್ ಮಲ್ತಾರೆ 1 2 ಅವು ರಿಪೀಟ್ ಆಗೊಂದಿತ್ತನ್ ಮಸ್ತ್ ಸರಿ ಅವು ರಿಪೀಟ್ ಮಲ್ಪೊಡ್ಸಿ ಸ್ಟೆಪ್ಸ್ ಟ್ರೈ ಟು ಗೆಟ್ ನ್ಯೂ ಸ್ಟೆಪ್ಸ್ ಮಸ್ತ್ ಡಿಫಿಕಲ್ಟ್ ಉಂಡು ನಂದು ಅರ್ಥ ಪಂಡು ಆಂಡ ಬಟ್ ಫಾರ್ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಇಂಪ್ರೂವ್ ದ್ಯಾಟ್ ಬಕ್ಕೊಂಜಿ ಪಾಯಿಂಟ್ ಆದ ಪಂಡ ನಡುಟು ಈರ್ನ ಡೈಲಾಗ್ ಆಂಡ್ ಈರ್ ಬಕ್ಕ ತುಳುನಾಡ್ದು ನಮ್ಮ ಜಾನಪದ ಅವು ಮ್ಯೂಸಿಕ್ ಡ್ಯಾನ್ಸ್ ಮಲ್ತಾರೆ ಭಾರಿ ಖುಷಿ ಆಂಡ ಐತ ದುಂಬು ಒಂಜಿ ಪಾಯಿಂಟ್ ಸ್ಟೇಜ್ ಬ್ಲ್ಯಾಂಕ್ ಇತ್ತು ಆಮೇಲೆ ಸ್ಟೇಜ್ ಎಂಟಿ ಇತ್ತು ಅವು ಒಂದು ಅಂಚ ಉಪ್ಪೆರ ಬಲ್ಲಿ ಅವು ಫಿಲ್ ಮಲ್ಪೊಡಿರು ಓಕೆ ಅದರ್ವೈಸ್ ಎಂಟರ್ ಪರ್ಫಾರ್ಮೆನ್ಸ್ ರಿಯಲಿ ಗುಡ್ ವೆರಿ ಗುಡ್ ನೈಸ್ ಸಪೋರ್ಟ್ ಎಡ್ಡೆ ಮಲ್ತಾರೆ ಇರೇಗ ಓವರ್ ಆಲ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಥ್ಯಾಂಕ್ ಯು Thank you, Cornel. So next we have Rupesh's favorite, Dikshita. Hello. Hi, ma'am. Hi. Pramila, it was really nice. Nanku ishta andi irna performance. Starting that song. ಥ್ಯಾಂಕ್ ಯು ಸೋ ಮಚ್ ಅರೆಗಾ ನವಿಲಿಗತ್ತು ಸಾರಿ Okay, ಐ ಮೀನ್ ಕ್ರಾಸ್ ನವಿಲಿಗತ್ತು ಓಕೆ ಎಂಕ್ ಈರ್ನ ಸ್ಟಾರ್ಟಿಂಗ್ ಡ್ಯಾನ್ಸ್ ಮಲ್ತಿರೋದು ಸ್ಟಾರ್ಟಿಂಗ್ ಹಿಂದಿ ಸಾಂಗ್ ಅಪ್ಪಗ ಈರ್ನ ಎನರ್ಜಿ ಎಡ್ಡೆ ಇತ್ತಂಡು ಪಕ್ಕ ಎಡ್ಡೆ ಎಕ್ಸ್ಪ್ರೆಷನ್ ಕೊರೊಂದಿತ್ತಾರೆ ಎಂಕ್ ಅವು ಇಷ್ಟ ಆಗೋದು ನಾನು ಇರೇಗ ಒಬ್ಸರ್ವ್ ಮಲ್ತೊಂದಿತ್ತೆ ಪಂಡ ಫುಲ್ ಇತ್ತೇನ ಜನ್ರೇಷನ್ಗೆ ಮ್ಯಾಚ್ ಆಗೋದಿತ್ತಾರೆ ಈರ್ನ ಡ್ಯಾನ್ಸ್ ತೂನಾಗ ಬಕ್ಕ ನನೊಂಜಿ ದಾದ ಪಂಡ ಅವು ಸೆಕೆಂಡ್ ಡ್ಯಾನ್ಸ್ ತೂರಾಂಡ್ ಈರ್ನ ಅವು ಒಂಜಿ ತುಳು ಸಾಂಗ್ ಆಂಡ್ ಅಪ್ಪಗ ಸಿಂಕ್ ಆವಂದಿತ್ತಿಜಿ ರಡ್ಡು ಜನನ ಸಿಂಕ್ರನೈಸೇಷನ್ ಮಿಸ್ ಆತಂಡು ಬಕ್ಕ ಸ್ಟೆಪ್ ಒಟ್ಟಿಗೆ ಪೋನ್ ಇತ್ತಿಜಿ ಪಂಡ ಆರು ಒಂಜಿ ದಾದನ ಮಲ್ತೊಂದಿತ್ತೆ ಇರ್ಪಂದು ಬಕ್ಕ ನೀರ್ನ ಮಗಲ್ ಒಂದು ನವಿಲ್ದ ಪಾಡ್ದಾಯ್ ಬಕ್ಕ ಐ ವಾಸ್ ಎಕ್ಸ್ಪೆಕ್ಟಿಂಗ್ ಮೋರ್ ಡ್ಯಾನ್ಸ್ ಆ್ಯಕ್ಚುಲಿ ಪಂಡ ನವಿಲ್ ಪಾಡ್ದು ನನ್ನಲಾತ್ ಡ್ಯಾನ್ಸ್ ಮಲ್ಪೊಲಿ ಪಂಡ ಒಂಜಿ ಪಿಕಾಕ್ ಡ್ಯಾನ್ಸ್ ಪಂಡ ಮಸ್ತ್ ಫೇಮಸ್
ಆ್ಯಂಡ್ ಅವು ಏತ್ತೋ ಸ್ಟೈಲ್ಡ್ ಮಲ್ಪುವೇರು ಸೊ ಶಿ ಕುಡ್ ಹ್ಯಾವ್ ಡನ್ ಮೋರ್ ಆ್ಯಂಡ್ ಐಕೆ ಇಲ್ಲ ಒಂಜಿ ಮಲ್ಪೋಲ್ ಇತ್ತನ್ ಪಂದ್ ಎಂಕಾಂಡ್ ಇಫ್ ನಾಟ್ ಯುವರ್ ಕಾಸ್ಟ್ಯೂಮ್ ವೈಸ್ ಬೊಕ್ಕ ಇರ್ನ ಐಡಿಯಾಸ್ ಅವು ಆತ ಬೇಗ ಪೋದು ಪಾಡ್ದು ಬರ್ತಾ ಇರತ್ತ ಐಕೆ ಎಂಕ್ ಮಸ್ತ್ ಖುಷಿ ಅಂಡ್ ಸಾರಿ ಬೇಗ ಬೇಗ ಎಂಚ ತುತ್ತುವೇರು ಬಂದು ಎಂಗೂ ಗೊತ್ತು ಜಬ್ಬ ವಿದಿನ್ 2 seconds 2 minutes ಇಟ್ಟು ಪಾಡ್ದು ಬೈದಾರೆ ವೆರಿ ನೈಸ್ ಸೊ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಲಾಸ್ಟ್ ಬಟ್ ನಾಟ್ ದ ಲೀಸ್ಟ್ ಜೋಜಸ್ ನೇಟೆ ಅರುಣ್ ಸರ್ ಪ್ಲೀಸ್. ಪ್ರಮೀಳಾ ಮ್ಯಾಮ್ ಇನ್ನು ಸ್ಟಾರ್ಟಿಂಗ್ ಬಿಗಿನಿಂಗ್ ಭಾರಿ ಎಡ್ಡೆ ಇತ್ತು ಡ್ಯಾನ್ಸ್ ಅವು ಸ್ಟೆಪ್ ಅವಲಿ ಇರ್ನ ಎಕ್ಸ್ಪ್ರೆಷನ್ ಅವಲಿ ಭಾರಿ ಶೋಕ್ ಇತ್ತು ಅದ್ರ ಸೆಕೆಂಡ್ ನೆಕ್ ಬಂದಾಗ ಮ್ಯಾಮ್ ಪಂಡ್ಲೆಕ್ಕನೆ ಮಸ್ತ್ ವೀಕ್ ಆಂಡ್ ಅಡ್ಬಕ್ಕ ನವಿಲ್ದ ಡ್ಯಾನ್ಸ್ ಕುಡಲ ನವಿಲ್ದ ಮಸ್ತ್ ಸ್ಟೆಪ್ಸ್ ಇತ್ತುಂಡು ಇರ್ನಕ್ಲು ಅದಂಟ ಒಂದು ಮತ್ತು ಫೈಂಡ್ ಔಟ್ ಮಂತ್ ಜಾರ ಅಂದು ಅವು ಭಾರಿ ಶೋಕ್ ಮಂದದು ಅಲ್ಲಿ ಟೋಟಲ್ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆತಂಡು ಫಸ್ಟ್ ಹಿಡ್ದು ಸೆಕೆಂಡ್ ಥರ್ಡ್ ಚೂರು ವೀಕ್ ಓಕೆ ಆಲ್ ದಿ ಬೆಸ್ಟ್. ಎಸ್ ಥ್ಯಾಂಕ್ ಯು ಸೋ ಮಚ್. Thank you, sir. So ಅಂಚನೆ let's have- ನೆಕ್ಸ್ಟ್ ಅರ್ಜುನ್ ಎನ್ನ ಬೆಸ್ಟ್ ಫ್ರೆಂಡ್ ಅಂದಂದೆ ಭಯ ಪಿಕಾಕ್ ದ ಶೋ ಕಾಣ Super ಆದ್ರೆ, ಸತ್ಯ. ಥ್ಯಾಂಕ್ ಯು ಅರ್ಜುನ್ ಓ ಡಾನ್ಸ್ ಯಾರನ್ನ ಪಿಕಾಕ್ ಯಾರನ್ನ ಪಿಕಾಕ್ ದ ಬಾರ್ ಶೋಕ್ ಆತ ಯವ್ವ. ಅವು ದಾದಾತನ ಗೊತ್ತನೆ ನಮ್ಮ ಕುಟುಂಬದ ಕೋಲ ಪುರಾಣಗ ಅಗೇರಗ ಕೋರಿ ಬೈದಿಲ್ಲ ಗಾತನ ಅರ್ಜುನ್ ಮೇರ ಅಣ್ಣ ನಿಜ ಬೆಸ್ಟ್ ಫ್ರೆಂಡ್ ಅದೇ ರೂಪೇಶ್ Worst friend. ಸೂಪರ್ ಅರ್ಜುನ್ ವೆರಿ ನೈಸ್ ಇತ್ತ ಕ್ಯಾಮರಾ ಎತ್ತಿನೇಟಿ ಈತ ಅಂಡ್ ಇದನ್ನ ಕೆಲವು ಪುಣ ಎಂಗಲ ಎಂಗಲ ಒಟ್ಟಿ ಕಲ್ದಿನ ಬ್ಯಾಕ್ ಟು ದ ಡಾನ್ಸ್ ಅರ್ಜುನ್ ಅವು ಗರಿ ಒಳ್ತುಡ್ದು ಬೈದು ತೂಲೆ ಒಂದ್ಸಲ ಪಿರದಿರ್ಗದು ಅಂದ ಅವೇ ಯಾನು ಸರ್ ಅವರ ಮೈಕ್ ಆಫ್ ಮಾಡ್ತಾರ ಒಂಚೂರು ಚೂರು ಪಿರದಿರ್ಗಲೆ ಆಯ್ತ ಸುಕ್ಕ ಅಡ್ಡವು ಪ್ರಮೀಳಾ ಮ್ಯಾಮ್ ಭಾರಿ ಶೋಕ ಅದನ್ನೇ ಥ್ಯಾಂಕ್ ಯು ಎಂಕ್ ಮಸ್ತ್ ಖುಷಿಯಿಂದ ಅದ ಅಂದ ಪಂಡ ಈತ ಪರ್ಫಾರ್ಮೆನ್ಸ್ ತುಯ್ಯ ಐಟ್ ತುಳುತ್ತ ಬಂದು ಒಂಜಿ ಪದ್ಯ ಮಲ್ತಾರತೆ ಖಂಡಿತವಾದ ಆ ಮೋಕೆ ನಮ್ಮ ತುಳು ಭಾಷೆದ ಮಿತ್ತು ಥ್ಯಾಂಕ್ ಯು ಸರ್ ಖಂಡಿತ ಏಪಗ್ಲ ಬೋಡು ದಾಗಂದ ಪಂಡ ಪ್ರತಿ ಇಂಡಸ್ಟ್ರಿ ನಮ್ಮ ಮಿತ್ತು ಬರೋದಿಲ್ಲ ಈರು ಓಲ್ ತುಂಡಲ ತುಳು ತಕಲುಲ್ಲೇರು ಐತೆ ತುಳು ಫಿಲ್ಮ್ಲ ಬರೋದುಂಡು ಸೊ ಪ್ರತಿ ಒಂಜಿಲ ಈ ರೀತಿ ತುಳುತ ಒಂಜಿ ಸಾಂಗ್ ಮಂತಿನಾಗನೇ ಭಾರಿ ಖುಷಿ ಅಂಡ್ ಆ್ಯಂಡ್ ಪರ್ಫಾರ್ಮ್ ವೈಸ್ ಅಕುಲು ದಾದ ಮಾತ ಪಂದೇರು ಪೂರ ಇರವೇನು ಮಂಡೆ ತೆತ್ತೋ ಒಂದು ನೆಕ್ಸ್ಟ್ ಬನ್ನಾಗ ಕುಡಾತ್ ಪೊರ್ಲುಡು ಒಂಜಿ ತುಳುತಾನೆ ಆಂಡ ಭಾರಿ ಶೋಕದ ಪದ್ಯಾಗ ಪರ್ಫಾರ್ಮ್ ಅಂತದ್ದು ಆಕಲ ಮನಸ್ಸಿಗೆ ಥ್ಯಾಂಕ್ ಯು ಸೋ ಮಚ್ ವಂಡರ್ಫುಲ್. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಅರ್ಜುನ್. ಓಕೆ ಖುಷಿ ಆಣೆ ಕಮೆಂಟ್ಸ್ ಬಂದಕ್ಕೆಂದು ಓಕೆ ಇತ್ತ ನಿಕ್ಲಲ್ಲ ಪಲ್ಲೆ ಏನ್ ಚಾತನೆ ಅಣ್ಣ ಅದ ಆರ್ನ ಎಂಚ ಅದ ನಿಖಿಲ ಡಾನ್ಸ್ ಅದ ಆರ್ನ ನವಿಲ ಎಂಚ ಕೋರಿದಲ್ಕ ಕೋರಿದಲ್ಲಕ ಥ್ಯಾಂಕ್ ಯು ಪೊಲಿ ಥ್ಯಾಂಕ್ ಯು Thank you so much. ಒಂತೆ ಚೂರು ಆರಡ ನೆಪ್ಪಾಡು ಇರ್ಪೋಲಿ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಬಣ್ಣ ಈತ ನಾವು ಮಾತೈತ ಎಂಜಾಯ್ ಮಲ್ದ ಆಂಡ ಒಂಜಿ ಬ್ರೇಕ್ ಆದ ರಿಟರ್ನ್ ಬಂದಾಗ ಎಂಜಾಯ್ಮೆಂಟ್ ದಾಲ ಪೂಜಿ ಕಡ ನೀರ್ ಮತ್ತೆ ಸ್ಟಾರ್ಟ್ ಆಪುಂಡು ಯಾಕೆ ಮಣ್ಣ ಎಲಿಮಿನೇಷನ್ ಉಪ್ಪುಂಡು ಬಟ್ ಐದು ಮೆಂಕ್ಲು ಒಂಚೂರು ರಿಲ್ಯಾಕ್ಸ್ ಆವಡು ಜಡ್ಜಸ್ ನಕ್ಲೆಗ್ಲ ಒಂಚೂರು ರಿಲ್ಯಾಕ್ಸ್ ಆವಡು ಓಕೆ ಈತ ಬ್ರೇಕ್ ದೊಂದು ಅಂಚಿನ ಟೈಮ್ ಏನೋ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೊ ಲೈಟ್ ಇಟ್ ಬೇಜಾರ ಒಂದೊಂದು ಯಾಕೆ ಬಂಡ ನಮ್ಮ ಈ ಒಂಜಿ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ದ ಒಂಜಿ ಕುಟುಂಬದ ಅದೊಂದು ಹಿಡಿದು ಕೆಲವರು ಮಾತ ಪಿದೈ ಬೋಪು ಅಂಚಿನ ಟೈಮ್ ಆ್ಯಂಡ್ ಶೀ ಈಸ್ ಅಂತೆ ಟೆನ್ಷನ್ ತುಕ ಪೂರ ತೋಜ್ಜರೆ ಎಂಕ್ ಸೊ ಈ ರೇಟ್ ನರ್ವಸ್ ಆದಿಲ್ಲ ರೀ ತೂ ನಾ ಗೊತ್ತಾಪುಣತೆ ಬೇಗಾರಂದಿಲ್ಲ ಓಕೆ ಸೊ ಇರಿ ನಾಲ್ ಪಂಡ್ರೆನೇಜ್ ಯಾನು ಏರ್ನ ಪುದರ್ ಪನ್ಪೆಂದು ಮನಸ್ಸುಡು ಏರಗಂಡು ಉಂಡ ಗೆಸ್ ಮಂತೊಂದುಲ್ಲರ ಮಾತ ಕೈದಿರ್ ಪ್ಲೇ ನಮ್ಮ ಅಪ್ಪ ಎಲ್ಲೂ ಬರ್ತದೆ ಇಂಚ ನಲ್ತೊಂದು ಲೇರ್ ಬಂಡ ಇರಗೆ ಏತು ಖುಷಿ ಆಡಿರಿ ಎನ್ನ ಖಂಡಿತ ಸೊ ದಿಸ್ ಶೋಸ್ ಎವ್ರಿಬಡಿ ಅಟ್ ಹೋಮ್ ಆರ್ ಎನರ್ಜೆಟಿಕ್ ಬ್ರೋ. Welcome back after the break to your favorite show that is none other than Anno Dance Mummy Dance. ಸೊ ಲೈಟ್ ಇಟ್ ಬೇಜಾರ ಒಂದೊಂದು ದಯಗೊಂಡ ನಮ್ಮ ಈ ಒಂಜಿ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ದ ಒಂಜಿ ಕುಟುಂಬದ ಅದೊಂದು ಹಿಡಿದು ಕೆಲವರು ಮಾತ ಪಿದೈ ಬೋಪು ನಂಚಿನ ಟೈಮ್ ಎಲಿಮಿನೇಷನ್ ರೌಂಡ್ ಉಂದು ಸೊ ಅಂಚಾದ ಮಾತಾ ಪಾರ್ಟಿಸಿಪೆಂಟ್ ನಗಲ್ಲ ದಯಮಲ್ತಿದು ವೇದಿಕೆಗೆ ಬರುಡು ಸೊ ಪುರಿ ಆನ್ಸ್ ಟುಗೆದರ್ ಭಾಗ್ಯಶ್ರೀ Please, ನವೀನಾ ರಜಿತಾ ಮಂಜುಳಾ ಪ್ರಮೀಳಾ ಅಂಡ್ ವಂದನಾ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್ ಪ್ಲೀಸ್. ಓಕೆ ನಮ್ಮ ಮಾತ ಬೊಡ್ಚಿಂದ ಬಂದು ಅಂಚಿನ ಒಂಜಿ ಪಾಟಿಗೆ ಬೈದ ಎಲಿಮಿನೇಷನ್ ಪಾಟಿಗೆ ಬೈದ ಸೊ 6 ಜನ ಮಮ್ಮಿ ನಕ್ಲಿಟ್ಟು 4 ಜನ ಉಲೆ ಬರ್ಪೇರು 2 ಜನ ಇಲ್ಲಡೆ ಹೋಗ್ಪೇರು ಬಟ್ ಫಸ್ಟ್ ನಾನು ಒಂಜೆ ಪಾತ್ರ ಅನ್ಪದ ಅದ ಬಂಡ ಏರ್ ಮಾತ ಈ ವೇದಿಕೆಗೆ ಬೈದಾರೆ ಅಕಲ್ ಮಾತ ಚಾಂಪಿಯನ್ಸ್ ಅಕಲ್ ಮಾತ ಆ್ಯನೋಡ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಟೈಟಲ್ ದೇತೊಂಡ್ರೆ ಅರ್ಹತೆ ಇತ್ತಿನಾಗ್ಲೇ ಯಾಕೆ ಮೇಡಮ್ ಮಮ್ಮಿ ನಕ್ಲಿಟ್ಟು ಬತ್ತೇರು ಬಂಡ ಅವೇ ಮಲ್ಲ ವಿಚಾರ ಸೊ ಈ ರೇಟ್ ನರ್ವಸ್ ಆದಿಲ್ಲ ರೀ ತೂ ನಾ ಗೊತ್ತಾಪುಣತೆ ಬೇಕಾರಂದಿಲ್ಲ ಓಕೆ ಸೊ ಇರಿ ನಾಲ್ ಪಂಡ್ರೆನೇಜ್ ಓಕೆ ಯಾರು ಬಂದ್ಪೇರು ಇರಿ ಕಾನ್ಫಿಡೆಂಟ್ ವಾವ್ ಓಕೆ ಸೊ ಆಲ್ ದ ಬೆಸ್ಟ್ ಮಾತಾಡಿಲ್ಲ ಅಂಡ್ ಫಸ್ಟ್ ಆಫ್ ಆಲ್ ಯಾನಂತೂ ಕಿವಿ ಮುಚ್ಚು ಹೆಂಗೆ ಕೇಂದ್ರ ಬಡ್ಚಿ ಬಟ್ ಸೆಲೆಕ್ಷನ್ ಅದು ಕೇಂದ್ರ ಬೋರ್ಡ್ Selection ಸೊ ಏರು ಮಾಡ್ತಾರೆ. ಇನ್ನ ಪೆರಂತೂಕ ಆ ಜನಡ್ ಫಸ್ಟ್ ದ
ಅಮ್ಮ ಏರು ಉಲೈವರ್ ಬೆರ್ತುಕ. ಸೊ ಫಸ್ಟ್ ಆಫ್ ಆಲ್ ದೀಕ್ಷಿತಾ ಆಚಾರ್ಯ. ಓಕೆ, ಇಟ್ಸ್ ಲವೀನಾ. Thank you so much. Lavina, I'm expecting a lot. Next irna onji next performance irna pantitte anirege. Please aven malpule because I'm sure that you will be the one of the best performer. So, you know, all the best and congratulations. Okay, now we go to Arun Alva. Next selection, please. ಯಾನು ಏರ್ನ ಪುದರ್ ಪನ್ಪೆಂದು ಮನಸ್ಸುಡು ಏರಗಂಡು ಉಂಡ ಗೆಸ್ ಮಂತೊಂದುಲ್ಲರ ಮಾತ ಕೈದಿರ್ ಪ್ಲೇ. ರೈಟ್, ಭಾಗ್ಯಶ್ರೀ. ನನ್ನ ಮೂಜಿನ ಡ್ಯಾನ್ಸ್ ಮಮ್ಮಿ ಏನಾಗಿರ್ತುಕ. ಕಾನಲ್ ರಾಡ್ರಿಗಸ್ ಪ್ಲೀಸ್. Okay, first of all, hats off to all the mummies to come and take this part. Nek gut sport niklega ide bartade onji compete malpare. So congratulations for that. Selection already Rajana select aatare out of 6. Now third contestant whom I want to select, enk select malpodu next round go. And she is ante tension tuka pura tojjare enk teltondilla ರಂಚೂರು. I think she's confident. Yeah, I think ಆ ಮೋನೆ ಸ್ಮೈಲ್ ತುನಗನ ಗೊತ್ತಾಪ. ಸ್ಮೈಲ್ ಪೂರೆಲ್ಲ ಮಲ್ತೊಂದುಲ್ಲೇರು. Okay, third mummy who is selected for the next round is Vandana Rai. Congratulations. So far Muj contestant select aatir. Now we all just decided nanonji contestant nama select malpua. Wow. Next round. So that's a good thing. One more thing I want to say, those who are not selected, air select aathijeru akleg nanonji chance undu. There is wild card. Wow. Okay, so wild card anundu. So you guys don't lose hope. Whoever is not selected, air select apujeru akulu hopes budodsi. Please nalla practice maltadu ಆ ರೌಂಡ್ ನಿಕುಳು ಬರ್ತದೆ ಸೆಲೆಕ್ಟ್ ಅವಾರ್ಡ್. ಓಕೆ, ಸೊ ಐ ಅನೌನ್ಸ್ ಎ ಲಾಸ್ಟ್ contestant who is selected for the next round, and she is Manjula Kamath. ಖಂಡಿತ 4 ಜನ ಸಿಲೆಕ್ಟ್ ಆದರೆ, ಬಟ್ ಈ 2 ಜನಕ್ಕೆ ಅಂದಾದ ಪಾತ್ರ ಪನ್ಪೆ ಬಣ್ಣ ತುಂಬಲೆ. ಸೊ ನಿಖಿಲ್ ಚುರ್ಪಿರಬಲೆ ಜಾಸ್ತಿ ಅಂಡ್ ತುಂಬಲೆ ನಿಖಿಲ್ ತುಂಬಲೆ. ಎಸ್, ಅಕಾರ್ಡಿಂಗ್ ಟು ಮೀ ಯು ಆರ್ ಆನ್ ಆರ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್. ಸೊ ಇರ್ನ ಈ ಒಂಜಿ ಎನರ್ಜಿ ಇತ್ತಿನತೆ ಐ ಲೈಕ್ ಇಟ್ ಅ ಲಾಟ್. ಬಟ್ ಎಂಡಿಗೆ ನಾನು ಪನ್ಪುನಂಚಿನ ಒಂಜಿ ವಿಚಾರ ದಾದ ಬಂಡ, ಯಾರು ಪ್ರಯತ್ನ ಮಾಡ್ತಾರೋ, ಯಾರು ಪ್ರಯತ್ನ ಪಡ್ತಾರೋ ಅವರು ಗೆಲ್ತಾರೆ. ಆದರೆ ಯಾರು ಪ್ರಯತ್ನ ಪಡೋದಿಲ್ವೋ ಅವ್ರು ಖಂಡಿತ ಸೋಲ್ತಾರೆ. ಆದರೆ ನೀವು ಪ್ರಯತ್ನ ಪಟ್ಟಿದ್ದೀರಾ, ಯು ಆರ್ ದ ವಿನ್ನರ್ಸ್. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಅದೇ ರೀತಿ ಒಂದು ಕಾರ್ಯಕ್ರಮ ಇಷ್ಟೊಂದು ಕಲರ್ಫುಲ್ ಆಗಿ ಮೂಡಿ ಬರಬೇಕು ಅಂತ ಆದರೆ ನೀವೆಲ್ಲ ಇದ್ದಿದ್ದಕ್ಕೆ ಅದು ಸಾಧ್ಯ ಆಯಿತು. ನಿಮಗೆ ಸ್ಪೆಷಲ್ ಥ್ಯಾಂಕ್ಸ್.
ಒಂದು ಸೆಲ್ಯೂಟ್. ನಿಮಗೂ ಕೂಡ ದೊಡ್ಡ ಸೆಲ್ಯೂಟ್, ನಿಮ್ಮ ಗಂಡನಿಗೂ ಕೂಡ ದೊಡ್ಡ ಸೆಲ್ಯೂಟ್. ಅವರು ಕೂಡ ತುಂಬ ಸಪೋರ್ಟ್ ಮಾಡಿದ್ದಾರೆ ನಿಮಗೆ. ಆ್ಯಂಡ್ ಅಟ್ ಲಾಸ್ಟ್ ಈ ಒಂದು ಕಾರ್ಯಕ್ರಮ ಇಷ್ಟೊಂದು ಕಲರ್ಫುಲ್ ಆದ ರಂಗಾದ ಪೂರ್ಣಾಣ ಐಕ್ ಮೇನ್ ರೀಸನ್ ನಮ್ಮ ರಂಗದ ನಾಯಕ ನಡೆ, ದಟ್ ಇಸ್ ನಾನ್ ಅದರ್ ದ್ಯಾನ್ ಪಿಲಿತ ಪಂಜಿರ್ ಪುಟ್ಟಿನಂಚಿನ ಪಿಲಿ, ದಟ್ ಈಸ್ ಅರ್ಜುನ್ ಕಾಪಿಕಾಡ್. ಅರ್ಜುನ್ ಎಂಚಾನಿ ಓವರ್ ಆಲ್ ಶೋ ಎಂಚಾನಿದೆ? ಬ್ಯೂಟಿಫುಲ್ ಕಾನ್ಸೆಪ್ಟ್ ಯಾ ನೆಕ್ಕರ್ದು ಇಂಚ ಪನೊಂದಲ್ಲ ಮುಲ್ಪ ದಾಯಂದು ಪಂಡ ಚಲೋ ಇಂಚಿನ ಕಾನ್ಸೆಪ್ಟ್ ಬತ್ತಿನೇಟ್ ನಮ್ಮ ಅಪ್ಪೆಲ್ಲೂ ಬತ್ತದ ಇಂಚ ನಲ್ತೊಂದುಲೇರು ಪಂಡ ಇರಗೆ ಏತು ಖುಷಿ ಆಡಿದೆ ಖಂಡಿತ. ಸೊ ದಿಸ್ ಶೋಸ್ ಎವ್ರಿಬಡಿ ಅಟ್ ಹೋಮ್ ಆರ್ ಎನರ್ಜೆಟಿಕ್ ಬ್ರೋ. ಪ್ರತಿ ಒರಿಡಲ್ಲಿ ಅವು ಎನರ್ಜಿ ಅಪ್ಪೆಲ್ಲೇ ಈತ ಎನರ್ಜಿ ದೀನಾಗ ಅಕುಲಕಲ್ನ ಜೋಕ್ಲಿಗೆ ಈತ ಎನರ್ಜಿ ಪಟ್ಟೆ 100%. ಸೊ ಏ ರೀತಿ ಸಿಲೆಕ್ಟ್ ಆದಿದೆ ಖಂಡಿತ ವಾದ್ಲ ಬೇಜಾರು ಮನ್ಪೋಜಿ ದಯಂದು ಪಂಡ ಯಾನ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಅಂತ ಟಿವಿ ನಮ್ಮ ಟಿವಿ ಪಾಸನವರು ತೂ ನಾಗ ಹೆಂಕಾಂಡ್ ಕುಡ್ಲಾಡ್ ಬರುವೇರ ಬಟ್ ಈತ ಪೊರ್ಲುಡು ಬರ್ಪೇರ್ ಬಂದು ಯಾನ್ ಎನ್ನದಿನ ಹೆಜ್ಜಾಂಡ್ ಬ್ಯೂಟಿಫುಲ್. ಆ್ಯಂಡ್ ಪ್ಲೀಸ್ ಬೇಜಾರು ಮನ್ಪೋಚಿ ನಮ್ಮ ಮೇರ್ ಪಲ್ಲಾಗನೆ ಖಂಡಿತವಾದ ವೈಲ್ಡ್ ಕಾರ್ಡ್ ಎಂಟ್ರಿನು ನಿಕ್ಲೆ ಕೂಡಾತ್ ಎಟ್ ಎಫರ್ಟ್ಸ್ ಪಾರ್ದು ಈ 3 ಜನ ಗೆಂದೋಲಿ ಅದೇ. ಸೊ ದಾಲ ಬೇಜಾರು ಮನ್ಪೋಚಿ ಯಾರು ಸಿಲೆಕ್ಟ್ ಆಗ್ತಿದ್ದಾರೆ, ಸಿಲೆಕ್ಟ್ ಆಗ್ತಿನಕ್ಲೆ ಕಂಗ್ರ್ಯಾಚುಲೇಷನ್ಸ್. ಪ್ಲೀಸ್ ನನ್ನಾತ್ ಎಫರ್ಟ್ಸ್ ಪಾಡ್ದು ನನ್ನಾತ್ ಪೊರ್ಲುಡು ಈ ಪ್ರೋಗ್ರಾಮನ್ನು ಮೂಡ್ದು ಬರೋದಂತ ಪನೊಂದು. ಸೊ ಆಲ್ ದ 3 ಜಡ್ಜಸ್ಗಳ ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಥ್ಯಾಂಕ್ ಯು ರೂಪೇಶ್ ಆ್ಯಂಡ್ ಸೌಜನ್ಯ ಮ್ಯಾಮ್, ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಲವ್ ಯು ಆಲ್ ದಿ ಬೆಸ್ಟ್. ಇರಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಇದು ಬರ್ತಾರೆ ಮಸ್ತ್ ಖುಷಿ ಆಂಡ್ ಅಂಜನೆ ಬರ್ಪುನಂಚಿನ ಮಾತ ತುಳು ಚಿತ್ರಗ್ಲ ಅಂಜನೆ ಕನ್ನಡ ಮೂವಿಲ ಸದ್ಯ ರಿಲೀಸ್ ಆಪ್ನಿರ್ನ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೋ ಮಚ್. ಓಕೆ, ಇವತ್ತಿಗೆ ಈ ಕಾರ್ಯಕ್ರಮ ಮುಗಿತಾ ಇದೆ. ಅಂದ್ರೆ ಅದರ ಅರ್ಥ ಮುಂದಿನ ಶನಿವಾರ ಮತ್ತೆ ಈ ಕಾರ್ಯಕ್ರಮ ಆರಂಭ ಆಗುತ್ತೆ ಸೇಮ್ ಟೈಮ್ಗೆ. ಸೊ ಇವರನ್ನೆಲ್ಲ ನಾವು ಮಿಸ್ ಮಾಡ್ಕೋತೀವಿ, ಆದ್ರೆ ನೀವು ಎಲ್ಲರನ್ನೂ ಮಿಸ್ ಮಾಡ್ಕೋತೀರಾ ಒಂದು ವಾರ. And this is Rupesh T. Shetty. And this is Saujanya saying bye-bye and don't miss Rupesh. Miss me. No. Dance, mommy dance. Dance, mommy dance. ಜಗದೊಳಗೆ ಮೊದಲು ಜನಿಸಿದಳು, ಹುಡುಕಿದರೆ ಮೂಲ ಸಿಗದಯ್ಯ. ಹಣ ಕೊಟ್ಟು ಏನು ಬೇಕಾದರೂ ಪರ್ಚೇಸ್ ಮಾಡ್ಬೋದು, ಹಣ ಕೊಟ್ಟು ಯಾವ ಸುಖನ ಬೇಕಾದರೂ ಪಡಿಬೋದು, ಹಣ ಕೊಟ್ಟು ನಾವು ಎಲ್ಲಿಗೆ ಬೇಕಾದರೂ ಹೋಗ್ಬೋದು. ಆದರೆ ಹಣ ಕೊಟ್ಟರು ಕೂಡ ತಾಯಿ ಪ್ರೀತಿ ಯಾರು ಕೊಡೋಕ್ಕಾಗಲ್ಲ. ರೂಪೇಶ್ ರೂಪೇಶಿಗೆ ಬಾಂಗ್ಲಾ ಪಡ್ಚಿ. ಥ್ಯಾಂಕ್ ಯು. ಹೆಂಗ್ ಪೇಮೆಂಟ್ಲ ಪಡ್ಚಿ. ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಮಸ್ತ್ ಮಮ್ಮೀಸ್ ಬೈದಾರೆ ಐತೊಟ್ಟಿಗೆ. ಹಸ್ಬೆಂಡ್ ನಗಳು ಫಸ್ಟ್ ಟೈಮ್ ನಲ್ತೊಂದಿಲ್ಲ, ಮಸ್ತ್ ಖುಷಿ ಆಡು. ಸಪೋರ್ಟ್ ತೊಟ್ಟಿಗೆ ಸ್ಟೇಜ್ ಇಟ್ಲ ಸಪೋರ್ಟ್ ಮಂತೊಂದಿಲ್ಲ ರೀ, ಮಸ್ತ್ ಖುಷಿ ಆಡು. ಓ ಸ್ಟೆಪ್ಸ್ ಮಲ್ತಾಡ್ತಲೆ ಅವು ಮೆದರ್ ಲೆಕ್ಕ ತೋಜೊಂದಿರ್ತೀನಿ, ರಡ್ಜನ್ಲ ಒಂಜೆ ಲೆಕ್ಕ ಮಲ್ತೊಂದಿರ್ತಾರೆ. ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು ಆ್ಯನೋಡ್ ಇನ್ವರ್ಟರ್ಸ್, UPS ಆ್ಯಂಡ್ ಸ್ಟೆಬಿಲೈಸರ್ಸ್. ಶೈನಿಂಗ್ ಪಾರ್ಟ್ನರ್ ಶಶಿ ಶೈನ್ ಸ್ಮಾರ್ಟ್. ಸಹ ಪ್ರಾಯೋಜಕರು ಸಲೂನ್ ಸೋಲೋ, ಸಿಟಾಡೆಲ್ ಡೆವಲಪರ್ಸ್, ಡೌ ತೊಗರಿಬೇಳೆ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ARMC ಫರ್ಟಿಲಿಟಿ ಸೆಂಟರ್, ಆಂಬಿಟ್, ಮಾತಾ ಮ್ಯಾಟ್ರಿಮೋನಿ, AK ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್, JP ಲೈಟಿಂಗ್ಸ್ ಆ್ಯಂಡ್ ಇಂಟೀರಿಯರ್ಸ್, ವೈಸ್ಮಯ ಪರಿಸಿನ ಕಡವು ಕಣ್ಣೂರ್ ಹಾಗೂ ಅರುಣ ಮಸಾಲಾಸ್. ರೇಡಿಯೋ ಪಾರ್ಟ್ನರ್ 92.7 ಬಿಗ್ FM.